ಗಣಪನೆ ಶರಣು ಬೆನಕನೇ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೇ ಗಜಮುಖನೇ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೇ ಗಜಮುಖನೇ ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆಳಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಇವತ್ತಿನ ಈ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆಯನ್ನು ಮಾಡಲಿಕ್ಕಿದ್ದಾರೆ ಶ್ರೀ ನಾರಾಯಣ ಮೂಲ್ಯ ಇವರು. ಸರಿಸುಮಾರು 17 ವರ್ಷಗಳಿಂದ ಶ್ರೀ ಕ್ಷೇತ್ರ ಕೊಂಡಾಣದಲ್ಲಿ ಅರ್ಚಕರಾಗಿ ಕೆಲಸವನ್ನು ನಿರ್ವಹಿಸ್ತಾ ಇದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅದೇ ರೀತಿ ಇವರಿಗೆ ಶ್ರೀ ಆಕಾಶ್ ಈ ಸಮಿತಿಯ ಅಧ್ಯಕ್ಷರು ಬಂದು ಶಾಲನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಆಕಾಶ್ ಇವರು ಬಂದು ಶಾಲು ಮತ್ತು ಸ್ಮರಣಿಕೆಯನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಇವತ್ತಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ನಮ್ಮ ಕೋಟೆಕಾರು ಪಟ್ಟಣ ಪಂಚಾಯತ್ನ ಅಧ್ಯಕ್ಷರಾಗಿರುವ ಶ್ರೀ ಉದಯಕುಮಾರ್ ಶೆಟ್ಟಿ ಸುಳ್ಳಂಜೇರಿಯವರು ಅವರನ್ನು ಕೂಡ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಶ್ರೀ ಉಮೇಶ್ ಇವರು ಬಂದು ಶಾಲು ಸ್ಮರಣಿಕೆಯನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಆತ್ಮೀಯವಾದ ಸ್ವಾಗತ ಡಿ ಡಿ ಕಟ್ಟೆಮಾರ್ ಇವರಿಗೆ. ಅದೇ ರೀತಿ ದೀಪ ಪ್ರಜ್ವಲನೆಯ ಮೂಲಕ ಹಿರಿಯರ ಕೈಯಿಂದ ಮುಂದೆಯೂ ಇಂಥ ಕಾರ್ಯಕ್ರಮಗಳು ನಡೆಯಲಿ ಅನ್ನುವಂಥ ಸದಾಶಯದೊಂದಿಗೆ ಇದೀಗ ಉದ್ಘಾಟನೆಗೊಂಡಿದೆ. ಎಲ್ಲ ಹಿರಿಯರ ಸಮ್ಮುಖದಲ್ಲಿ ಈ ವಿಶೇಷವಾದಂಥ ಕಾರ್ಯಕ್ರಮ ತಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಮುಂದೆಯೂ ಕೂಡ ಇಂತಹ ಹಲವಾರು ಕಾರ್ಯಕ್ರಮಗಳನ್ನು ಈ ಸಂಘಟನೆ ಮಾಡಲಿ ಅನ್ನುವಂಥ ಸದಾಶಯದ ಮಾತಿನೊಂದಿಗೆ ಉದ್ಘಾಟನೆಗೊಂಡಿದೆ ಇವತ್ತಿನ ಈ ಕಾರ್ಯಕ್ರಮ. ಇನಿ ಸಾಮಾಜಿಕ ಜಾಲತಾಣೋಡು ಜೋಕುಲನ ಫೋಟೋನು ಕೊರ್ದು ಐಟ್ ಆಯ್ಕೆ ಅದು ಇದು ಬಹುಮಾನ ಕೊರ್ಪುನಂಜಿನ ಕಾರ್ಯಕ್ರಮ. ಇನಿ ಜೋಕುಲು ಈ ತುಳುನಾಡ ಜೋಕುಲು ಭಾರಿ ಮಲ್ಲ ಬಿರ್ಸೇರಿ ಭಾರಿ ಮಲ್ಲ ಹುಷಾರ್ದಕ್ಲಾಗಿ ನಾನು ಅಭಿನಂದನೆ ಸುರುಕು ಅದು ಸಲ್ಲಿಸವನು ಬಂದುಲೆ ಕಾರ್ಯಕ್ರಮ ಒವ್ವೆ ಆವಡು ಐಟ್ ಐತನ ಐನ ಅರ್ಥಗಳು ಪೋಡು. ಇನಿ ನಿಖಿಲ ಜೋಕ್ಲನ ಫೋಟೋನು ಸಾಮಾಜಿಕ ಜಾಲತಾಣ ಕೊಡ್ತಾರೆ ಆಯ್ಕೆ ಮಲ್ತದೇರು. ಪ್ರತಿಯೊಂದು ಅಪ್ಪೆಗಳ ಒಂದು ಪ್ರೀತಿಯಿಂದ ಉಪ್ಪುಂಡು. ಒಂದು ಅಪ್ಪೆಗೆ ಎನ್ನ ಬಾಲ ಸಮಾಜೋಡು ಇಂಚಾವಡು ಎನ್ನ ಬಾಲ ಪೊರ್ಲು ಪೋಡು ಎನ್ನ ಬಾಲ ದೇವರ ಭಕ್ತಿಯಾದು ಪೋಡು ಎನ್ನ ಬಾಲ ಎನ್ನ ಪಪ್ಪಮ್ಮನ ತೂವೋಡು ಒಂದು ಪ್ರತಿ ಒಂದು ಅಪ್ಪೆಗಿಲ ಒಂದು ಪಪ್ಪಗಿಲ ಆಸೆ ಉಪ್ಪುಂಡು ಬಂದುಳೆ. ನಮ್ಮ ಮಾತ ದುಂಬು ಫೋಟೋ ತೆಪ್ಪುನ ಏಪ ಅಂದ ಕೇಂಡ ಏಪಾಂಡ ಶಾಲೆಡು ವರ್ಷ ಗೋರ ಒಂದು ಫೋಟೋ ನಮ್ಮ ಶಾಲೆಡು ವರ್ಷ ಗೋರ ಅಫೋಗ ಅವಳ ಫೋಟೋ ತಾರು ಬರ್ತದೆ ಫೋಟೋ ತೆಪ್ಪೇರು ಬಂಡ ಇಲ್ಲ ಪರತ್ತು ಮಾತ ಅಂಗಿ ಚಡ್ಡಿನ ಪೂರ ಅರ್ಧದು ಅಮ್ಮಡ ಪಂಡದು ಶಾಲೆಗೆ ಪೋಪನೆ ಫೋಟೋ ತೆಪ್ಪೇರು ಬರ್ಪೇರಿ ಇನಿ ಪಂಡದು. ಇನಿ ನಮ್ಮ ಜೋಕುಲು ಪೊರ್ಲು ಬೋಡು ನಮ್ಮ ಜೋಕುಲು ಸಮಾಜೋಡು ಮಿತ್ತು ಬರೋಡು ಪಾತ ಅಪ್ಪೆ ಅಮ್ಮಗಳ ಆಸೆ ಆಂಡ ಯಾನ್ ಕೇನುನೆ ಈತೆ
ಇನಿ ಈ ಫೇಸ್ಬುಕ್ಕು ವಾಟ್ಸಪ್ಪು ಬೊಕ್ಕ ನಮ್ಮ ಟಿ ವಿದ ಸೀರಿಯಲ್ ಹಿಡಿದು ಏತಿ ಎಡ್ಡೆಂತ್ರೆಂಡು ಪಡೆಪ ಬೊಕ್ಕ ನಮ್ಮ ಜೋಕುಲು ವಾ ಪರಿಸ್ಥಿತಿ ಉಳ್ಳ ಅಂದು ಚಿಂತನೆ ಮಲ್ತಾರ್ದಾಂಡ ಬಂದುಳೆ ಇನಿ ಬಾರಿ ಪೋಡಿಗೆ ಆಪುಂಡು ಭಯ ಒಂದುಂಡು. ಇನಿ ಕಾಂಡಯಾನೊಂಜಿ ವಿಚಾರ ಓದಿಯ ಶಾಲೆಗೆ ಜೋಕಲೆಗೆ ಮೊಬೈಲ್ನು ಪೂರ್ತಿ ಹೆವಾಡ್ ಮಲ್ಪನಂಜಿ ಕಾನೂನು ನಮ್ಮ ದೇಶೋಡು ಆವೊಂದುಂಡು ಒಂದು ಪಂಡ ಯಾನು ಸಂತೋಷ ಪಡೆಪೆನಕ್ಕೆ ದಯಂದಿಕೇಂಡ ಪಪ್ಪ ಅಮ್ಮನ ಮಿತ್ತದ ಪ್ರೀತಿ ಇಜ್ಜಿ ಅಮ್ಮಗೆ ಜೋಕುಳ ಪಾತ್ರ ಸಮಯ ಇಜ್ಜಿ ಜೋಕಲೆಗೆ ಅಮ್ಮಡ ಪಾತ್ರ ಸಮಯ ಇಜ್ಜಿ ಐಟಲ ಶಾಲೆಗೆ ಪೋಪನ ಜೋಕುಲು ಇನಿ ವಾಟ್ಸಾಪ್ಡು ವಾ ಪರಿಸ್ಥಿತಿಗೆ ಎತ್ತದೇರಂದು ಕೇಂಡ ಶಾಲೆಗೆ ಪೋನಾಗ ಜೋಕುಲಗಿತ್ತ ಕೊರ್ಜಿಂಡ ಆಪುಜಿ ದಾನದ ಬಂಡ 7ನೇ ಕ್ಲಾಸ್ದ ಪೊಣ್ಣು ಮಗಲ ಸುರು ಮಲ್ಪಾಲು ನಿಖಿಲ ಎಡ್ಡಂತ ನಕಲು 7ನೇ ಕ್ಲಾಸ್ದ ಪೊಣ್ಣು ಮಗಲ ಸುರು ಮಲ್ಪಾಲು ಅಮ್ಮ ಆಲ್ಡ ಉಂಡು ಆಮೆ ಐತಾ ಆಲ್ಡ ಮೊಬೈಲ್ ಉಂಡು ಎಡ್ಡಂತ ನಾಲ್ನ ಪಪ್ಪ ಕೊಡತ್ತು ಕೊಡ್ತೇರಿಗೆ ಎಂಕಲ ಬೋರ್ಡು ಆ ತನಗ ಅಮ್ಮ ಸುರು ಮಲ್ಪಲಂದೆ ಆಲ್ನ ಪಪ್ಪ ಕೊಡತ್ತು ಕೊಡ್ತೇರಿಗೆ ನಮ್ಮ ಬಾಲೆ ಲಾಂಚೆನ ಎತ್ತ ಒಂಜಿ ಬಾಲೆಗೆ ಬಂಗಾಡಲ ಕೊಡತ್ತು ಕೊರ್ಲೆ 7ನೇ ಕ್ಲಾಸ್ 8ನೇ ಕ್ಲಾಸ್ ಮುಟ್ಟ ಪೊನ್ನು ಮಗಲು ಎಡ್ಡ ಕಲ್ತದಲು ಎಡ್ಡ ಮಾರ್ಕ್ ದೈದಲು ಎಡ್ಡ ಪೊನ್ನು ಜೋಕುಲು ಮಾರ್ಕ್ ದೆಪ್ಪುವಾರು ದೆಪ್ಪುಜಾರ ഞാൻ ಪನ್ಪುಜಿ ಎಡ್ಡ ಮಾರ್ಕ್ ದೆಪ್ಪುವಾರು ಇನಿ ಪೊನ್ನು ಜೋಕುಲೆ ಶಾಲೆಡು ಎಡ್ಡ ಮಾರ್ಕ್ ದೆಪ್ಪುಲ್ಲ ಹುಷಾರಾಪುಲ್ಲ SLC ಪೋದು PUC ಅನಗ ಶಾಲೆಡ್ದು ಬರ್ಪಲ್ ಬಾಲ ಶಾಲೆಡ್ದು ಬರ್ತದ ರೂಮುದ ಒಲಾಯಿ ಕುಲ್ಲುದು ದೇನೇ ತಿಕ್ಕುನೆ ಬಾಲ ಕುಲ ಒಂದು ತಿಕ್ಕುನೆಂದೇನೆ ಅಮ್ಮಡ ಪಂಡುಂಡ ಪಪ್ಪ ದಯ ದಾದಯ ಆಲು ಒಂಜಿ ದಮ್ಮು ಮೊಬೈಲ್ಡು ಗೊಬ್ಬೊಂದುಲ್ಲ ದಾದ ಅಂದು ಕೇಂಡ ಇತ್ತ ಏರಿಯ ಮೊಬೈಲ್ಡು ಗೊಬ್ಬ ಅಂದನೆ ವಾ ಜೋಕುಲು ಏರ್ನ ಜೋಕುಲಿ ಗೊಬ್ಬ ಅಂದನೆ ಮಾತ ಜೋಕುಲ ಮೊಬೈಲ್ ಗೊಬ್ಬಡು ದಾದಾ ಪುಂಡಾಯಿಟ್ಟು ಅವಲ ಬ್ರಾಹ್ಮಣ ಸಮುದಾಯಡು ಪುಟ್ಟನ ಪೊಣ್ಣು ಮಗಳು ಆ ಪೊಣ್ಣು ಮಗಳು ಅಲ್ಲೊಂದು ಅನ್ಯ ಧರ್ಮದ ಶಾಲೆಗೆ ಪೋಂದಿತ್ತಲ್ಲ ಎನ್ನ ಮಗಲ್ಲ ಅನ್ಯ ಧರ್ಮದ ಶಾಲೆಗೆ ಕಲ್ತದನೆ ತಪ್ಪತ್ತು ಆಂಡ ಆ ಪೊಣ್ಣು ಮಗಳಿಗೆ ಆಲ್ನ ಶಾಲೆಡು ಒಂಜೊಂಜಿ ಪ್ರಶ್ನೆ ಕೇಂದ್ರ ಶುರು ಮಾಡ್ತೇರು ಬೇತಾಕಲು ನಿನ್ನ ದೇವರಿಗೆ ದಾದಯ 4 ಕೈ ನಿನ್ನ ದೇವರಿಗೆ ದಾದಯ ಹೆಣ್ಮಕೈ ನಿನ್ಕ ದಾದಯ ಶಿವಲಿಂಗೋಗು ಪೂಜೆ ಮಲ್ಪುನಿ ಆಂಡ ಆಲ್ನ ಅಮ್ಮ ಆಲ್ನ ಪಪ್ಪ ಆಯ್ಕೆ ಉತ್ತರ ಪಂಡ್ರೆ ತಾರಾಯ್ಚೇರು ಅಲ್ಲಿಗೆ ಆಲ್ನ ಪ್ರಶ್ನೆಗೆ ಉತ್ತರ ತೆಗಿಚಿ ಅಲ್ಲೇನು ಬಕಲ ಪ್ರಶ್ನೆ ಮಲ್ಪರ ಶುರು ಮಲ್ತಿಲ್ಲ ಆರ್ನ ಮಿತ್ರೇರು ಉತ್ತರ ಪಂಡ್ರೆ ಗೊತ್ತಾಯ್ಜಿ ಉತ್ತರ ಅಲ್ಲಿಗೆ ತಿಗಿಜಿ ಕಡೆ ಕಾಲು ದಾದ ಮಲ್ತಲ್ಲ ಗೊತ್ತುಂಡ ಬದಲಾವಣೆ ಆದ ಎನ್ನ ಧರ್ಮದ ದೇವರನೇ ಇಂಕ ತೆರಿಯರ ಆಯ್ಜಿಂದಾಂಡ ಎನ್ನ ಧರ್ಮದ ಆಚಾರ ವಿಚಾರಣೆ ತೆರಿಯರಾಯ್ಜಿಂಡ ದಾದಯ ಈ ಕೈക്ക് ಕಾಜಿ ದೀಪುನಿ ಈ ದಾದಯ ಮುಂಡಗು ಕುಂಕುಮದ ಬೊಟ್ಟ ಪಾಡುನಿ ಇತ್ತ ಕುಂಕುಮದ ಬೊಟ್ಟ ಪಾಡಿನ ಪಂಡ ಪೊಂಜೋಕ್ಲಿಗೆ ಎಲರ್ಜಿ ಪೊಂಜೋಕ್ಲಗತ್ತು ಪೊಂಜನಕ್ಲಿಗೆಲ್ಲ ಎಲರ್ಜಿ ಕುಂಕುಮದ ಬೊಟ್ಟ ಪಾಡ್ನೆ ಪಂಡ ಅಂಚೆ ಕೇನಾಗ ಉತ್ತರ ಪಂಡಿಜರಿ ಈ ದಾದಯ ತರಕ್ಕೆ ಪೂದೀಪುನಿ ಐಕಾರಿಗೆ ಉತ್ತರ ತಿಕ್ಕಂದ ಅನಗ ಪದೇ ಅಲ್ಲೇನು ತಿಕ್ಕದು ಆಲ ಮನಸ್ಸಿನಾಂಡು ಓ ಎನ್ನ ಧರ್ಮೋಡು ಪೂರ ಒಂದು 0 ಅವೇ ನಾನೊಂಜಿ ಧರ್ಮ ಎಡ್ಡೆ ಅಂದೆ ಪಂಡದು ಲಾಸ್ಟ್ಗೆ ಆಲು ಪೋಯಲು ನಾನೊಂಜಿ ಧರ್ಮದ ಅಧ್ಯಯನ ಮಲ್ಪರೆ ಪೋದು ಪರಿಸ್ಥಿತಿ ಗೊತ್ತಾದು ಕಡೆ ಕಾಲು ಬದುಕಿಯಾಲು ಇತ್ತೆ ಮದಿಮೆ ಆವಂದೆ ಆ ಪೊಣ್ಣು ಮಗಲು ಒಂದು ಆಶ್ರಮ ಉಳ್ಳಲ್ಲ ಆಲು ಪಲ್ಪಲು ಎನ್ನ ಜೀವಮಾನಗೂ ನನ್ನ ಮದಿಮೆನೇ ಬೊಡ್ಚಿ ಎಂಕ ಬತ್ತನ ಪರಿಸ್ಥಿತಿ ನನ್ನ ಏರೆಗಳ ಬರ್ಪುನ ಬೋಡ್ಚಿ ಪಂಡದು ಬಂದುಲೆ ಅರ್ಥ ಮಂತೊಲ್ಲೆ ನಮ್ಮ ಜೋಕುಲ್ನ ಪ್ರತಿಬಿಂಬ ನಮ್ಮ ತೂವೋಡು ನಮ್ಮ ಜೋಕುಲು ಪೊರ್ಲು ಬೋಡು ನಮ್ಮ ಜೋಕುಲು ಆಕರ್ಷಣವಾದ ಬೋಡು ಆಂಡ ನಮ್ಮ ನಾಯಿನ ತುಳುನಾಡದ ಒಂಜಿ ಸಂಸ್ಕಾರ ಸಂಸ್ಕೃತಿ ಉಂಡು ಐನು ಒರಿಪೋಡು ಮಾತ ಧರ್ಮೋಡ್ಲ ಉಂಡವು ಒಂಜಿ ಧರ್ಮೋಡು ಶರೀರ ಮುಚ್ಚರೆ ಘೋಷ ಪಾಡೋಡು ಬುರ್ಕ ಪಾಡೋಡು ಒಂದು ಪನ್ಪುಂಡು ಒಂಜಿ ಧರ್ಮ ಬುರ್ಕ ಪಾಡೋಡು ಇನ್ನ ಶರೀರನು ತೋಜಾಯರ ಬಲ್ಲಿ ಅವು ನನೋರಿಯಾಗ ತೂಯರ ಎತ್ತನತ್ತು ಹಿಂದೂ ಧರ್ಮಡೊಂಜಿ ಕ್ರಮ ಉಂಡು ಶರೀರ ಮುಚ್ಚು ನಂಚಿನ ಬೊಕ್ಕ ಎಡ್ಡ ರೀತಿಡು ಕುಂಕುಮದ ಬೊಟ್ಟ ತರೆಕು ಪೂ ಬೊಕ್ಕ ಕೈಕ್ ಕಾಜಿ ದೀಪುನ ಇದು ಮಾತ ಮಾಯ ಒಂದುಂಡು ಇದು ಮಾತ ನಾಶ ಒಂದುಂಡು ನಮ್ಮ ಜೋಕುಲು ಪೊರ್ಲು ತೋಜಡ ಪೊನ್ನು ಜೋಕುಲು ಆನು ಜೋಕುಲು ಪೊರ್ಲು ತೋಜೋಡು ನಾಂಡು ಐತನ ಆಯ್ನ ನಿಯಮ ಉಂಡು ನನೊಂಜಿ ನಿಕ್ಲೆ ಗೊತ್ತುಪ್ಪಡು ಈ ಪೊರ್ಲು ತೋಜೋಡು ನಾಂಡ ಪಿದೈದ ಮೇಕಪ್ ತೋಜಾಯಿನ ಪೊರ್ಲು ವರ ಮಾತ್ರೆ ಉಪ್ಪು ವರ ನಮ್ಮ ಇಂಚ ಪೋದು ಫೇಸ್ಬುಕ್ ಒಂದು ಪೇಸ್ ಮಲ್ತಂದಾಂಡ ಎನ್ಮದಿ ನಾಣಗ ಕೂಡ ಪೋಪುಂಡು ಕೂಡ ಮನ್ಪೋಡು ಆಪುಂಡು ಅವು ಶಾಶ್ವತವಾದ ಒರಿಯೋಡು ನಾಂಡ ದಾನ ಆವೊಂದು ಕೇಂಡ ನಮ್ಮ ಜೋಕುಲು ಹಿಡಿದು ಕಿನ್ನಿ ಹೊಡೆದೇ ಬರೋಡು
ಅಕ್ಕನಕಲು ಉಳ್ಳಾರಿ ಅನ್ನ ಮಸ್ತ್ ಅಕ್ಕನಕಲು ನಿಖಲ್ನ ಅಪ್ಪೆ ನಿಖಲ್ನ ಅಜ್ಜಿಗೆ ಓಲಾಂಡಲ ಎಷ್ಟರ ಪೂರ ಮಲ್ಪುನಂಚಿನ ಚಾನ್ಸ್ ಅವಕಾಶ ಇತ್ತುಂಡ ಇಜ್ಜಂಡು ಅಕಲು ಎಂಚ ಇತ್ತೇರಿ 80 ವರ್ಷ 100 ವರ್ಷ ಮುಟ್ಟ ಏತು ಪೊರ್ಲಿತ್ತೇರಿ ಏತು ಸದ್ದೊಡ್ಡ ಇತ್ತು ನಾಕಲ್ನ ಶರೀರ ದಾಡಿ ಗೊತ್ತುಂಡೆ ಕಾಂಡೆ ಸೂರ್ಯ ಉದಯಗೂ ದುಂಬು ಲಕ್ಕೊಂದಿತ್ತೇರಿ ಅನ್ನ ಮೆಗ್ದಿನಾಕಲೆ ಅನ್ನ ಚೂಕಲೆ ಸೂರ್ಯ ಉದಯಗೂ ದುಂಬು ನಿದ್ರೆಡ್ದು ಲಕ್ಕೊಂದಿತ್ತೇರಿ ನಿದ್ರೆಡ್ದು ಲಕ್ಕದ ಅಕಲ್ನ ఆయన ಅನುಷ್ಠಾನ ಇತ್ತಂಡು ಶರೀರ ಮೀಪುನಿ ದೇವರನ್ನ ಎದುರುಡು ಕೈ ಮುಗಿಪುನೆ ನಮ್ಮ ಹಿಂದೂ ಧರ್ಮದಾಕಲೆ ನನ್ನೊಂದು ಧರ್ಮದಾಕಲೆ ಅವು ಮಲ್ತೊಂದಿತ್ತೇರಿ ಬೊಕ್ಕ ಎಡ್ಡೆಂತನ ಆಚಾರ ವಿಚಾರ ಇತ್ತನಿ ಕಾಂಡೆ ಲಕ್ಕದು ತರ ಕಟ್ಟುನಿ ಕುಂಕುಮದ ಬೊಟ್ಟ ಪಾಡುನಿ ವಾಪೆನಕಲ್ಲ ಇಲ್ಲ ಅಲ್ಲಿ ಕಾಂಡೆ ಲಕ್ಕದು ಒಂಜಿ ಇಲ್ಲದ ಪೊಂಜು ಕಾಂಡ ಲಕ್ಕದ ನಿತ್ಯ ಕರ್ಮವನ್ನು ಮಲ್ತಿಜಿಂದ ಆ ಇಲ್ಲಲು ದರಿದ್ರ ಅಂದ ಲೆಕ್ಕ ಎಂಚಿನ ಕಾಂಡ ಲಕ್ಕದ ತರಬಾರ್ದು ತರ ಕಟ್ಟಿಜಿಂದಾಂಡ ಕುಂಕುಮ ಪಾಡಿಜಿಂದಾಂಡ ಕಾಜಿದೀಜಿಂಡ ಆ ಇಲ್ಲಲು ದರಿದ್ರ ದೇವತೆ ಬರ್ಪೇರಿ ಆ ಇಲ್ಲಲು ನೆಮ್ಮದಿ ಪೂಜಿ ಆ ಇಲ್ಲಿ ವನ ಆಪುನು ಒಂದು ಲೆಕ್ಕ ಬಂದುಲೆ ಭವನ ಆಪುಜಿ ಜೋಕುಲ್ನ ಫೋಟೋ ಸ್ಪರ್ಧೆಗೆ ಆಯ್ಕೆ ಆತಾರೆ ಜೋಕುಲು ಅಖಿಲೆಗೆ ಬಹುಮಾನ ದೇತನ್ವೇರು ನಮ್ಮ ಜೋಕುಲು ಎಂಚ ಒಪ್ಪೊಂದು ಕೇಂಡ ಪೆದ್ದನ ಅಪ್ಪೇನು 9 ತಿಂಗಳು ತುಂಬುದು ಇತ್ತಿನ ಮಾತ ಬೇನೇನು ಸಹಿತದು ಒಂಜಿ ಜನ್ಮ ಕಳೆದು ಪುನರ್ಜನ್ಮ ಪಡೆಪುನಂಚನ ಒಂಜಿ ಅಪ್ಪೆ ಒಂಜಿ ಮಂತ್ರಿಯ ಒಂಜಿ ತಂತ್ರಿಯ ಒಂಜಿ ಶಾಸಕೇನ ಒಂಜಿ ಧಾರ್ಮಿಕ ವ್ಯಕ್ತಿ ಆವಡಂದಾಂಡ ಆಯ್ತ ಮೂಲ ಏನನ್ನು ಪೆದ್ದನ ಅಪ್ಪೆ ಎಂಕ ಸುರೂತ ದೇವೇರೇರನ್ನು ಗೆಂಡ ಪೆದ್ದನ ಅಪ್ಪೆ ಬೊಕ್ಕ ನನ್ನ ಸಾಂಕನ ಅಮ್ಮೇರು ಅವು ಎಂಕ ಸುರೂತ ದೇವೇರು ಪೆದ್ದಿನ ಅಪ್ಪೆಲ್ಲ ಅಮ್ಮೇರೆಲ್ಲ ಸಮಾಜವಲ್ಲ ದೈವ ದೇವರನ್ನೆಲ್ಲ ಭಕ್ತಿ ನಮ್ಮ ಜೋಕ್ಲೆಗೆ ಬೋಡಂದಾಂಡ ನಮ್ಮ ಜೋಕ್ಲೆನಿ ಎಡ್ಡ ರೀತಿಡು ಬುಲೆಪಾಲಿ ಎಡ್ಡ ರೀತಿಯ ಸಂಸ್ಕಾರ ಸಂಸ್ಕೃತಿನ ಕೊರಲೆ ಇಲ್ಲಲ್ಲಿ ಟಿ ವಿ ಮೊಬೈಲ್ ಚಾನಲ್ ಬೊಕ್ಕ ಇಂಟರ್ನೆಟ್ದ ಎದುರು ಜೋಕ್ಲನ್ನು ದಿಂಜ ಕುಲ್ಲ ಹೊಡ್ಚಿ ಅಗತ್ಯ ಇತ್ತನ ಆತ ಜೋಕ್ಲೆಗೆ ಕೊರಲೆ ಇನ್ನು ಹೆಚ್ಚಿನ ಅಪ್ಪೆನಾಕಲಿ ಬಾಲ ಗಂಜೂಲ್ ಪೂಜೆ ನನ್ನ ಬಾಲೆಗೆ ಮೊಬೈಲ್ ಕೊರ್ಪನೆ ಉನು ಮಗ ಮೊಬೈಲ್ ತೂಲ ಮಗ ಉನು ಮಗ ಅಂದ್ ಮೊಬೈಲ್ ಕೊರ್ದು ಉನುಪವನೆ ಎಂಕಲ್ನ ಅಪ್ಪೆ ಪೂರ ಗಂಜಿ ಕೊರೊಂದಿತ್ತನ ತೂಲ ಮಗ ಚಂದ್ರದೇವೇರು ತೂಲ ಸೂರ್ಯದೇವೇರು ತೂಲ ಕೃಷ್ಣದೇವೇರು ತೂಲ ರಾಮದೇವೇರು ತೂಲ ದೇವಿನ ತೂಲ ಅಂದ್ ಪಂಡದ ಗಂಜಿ ಕೊರಿಯರು ಎಂಕಲಿಗೆ ಇನ್ನು ಎಂಕಲು ಧಾರ್ಮಿಕ ವ್ಯಕ್ತಿ ನಕಲಾಯ ನಿಖಲ ಜೋಕುಲು ಮೊಬೈಲ್ ಕೊರಿಯರು ನನ್ನ ದಾನೆ ಅವು ಜೀವಮಾನ ಇಡೀ ಜೋಕುಲು ಮೊಬೈಲ್ ಡೇ ಉಪ್ಪುಡಾವು ಜೋಕುಲೆಗೆ ಅಪ್ಪನ ಪ್ರೀತಿಜಿ ಅಮ್ಮೆರ್ನ ಪ್ರೀತಿಜಿ ಇನಿ ಜೋಕುಲು ಒಂಜಿಲ ಪಲ್ಲೆಗೆ ಕೇನು ಜರಿ ಎಸಲ್ ಸಿಡ್ದು ಬೊಕ್ಕ ಕುಸಾಲುಗಾಡಲ್ಲ ಅಪ್ಪೆ ನಿನ್ನ ಕೆಪ್ಪೆಗೆ ದೀಪೆ ಅಂತ ಪನ್ಪನ ಜೋಕುಲೆ ಉಪ್ಪುನ ಇತ್ತ ಅವು ತಮಾಸೆ ಆಸಿಪು ಪಾತೆರ ತಮಾಸೆ ಪಪ್ಪಮ್ಮ ಪಂಡನ ಪಾತೆರು ನೀನು ಜೋಕುಲು ಮೀರ್ದು ಪೋಪೇರು ದಾನೆ ಗೊತ್ತುಂಡೆ ಇಲ್ಲದ ಮಿತ್ತು ಪಪ್ಪಮ್ಮನ ಮಿತ್ತು ಪ್ರೀತಿ ಇಜ್ಜಂದನ ಬಾಲೆಗೆ ಈ ಭೂಮಿದ ಮಿತ್ತು ವಾ ದೇವೇರ್ನ ಅನುಗ್ರಹ ಅಲ್ಲ ಆಪುಜಿನ ಪನ್ಪನಕ್ಕೆ ಸಂಶಯ ಇಜ್ಜಿ ಒಂಜಿ ಬಾಲ ಸಮಾಜೋಡು ಮಿತ್ತು ಬರೋಡ ಐಕ್ ಪಪ್ಪ ಅಮ್ಮನ ಆಶೀರ್ವಾದ ಬೋಡ ಆ ಬಾಲೆಗೆ ಪಪ್ಪಮ್ಮನ ಆಶೀರ್ವಾದ ಪಡೆಯನಂಚಿನ ಜನ ಮಾತ್ರ ಸಮಾಜೊಡಂಜಿ ವ್ಯಕ್ತಿ ಆದಾಯ ಮಿತ್ತು ಬುಳೆಯರ ಸಾಧ್ಯತೆ ಉಂಡು ಗುರಿರಿಯಾಕಲ್ನ ಆಶೀರ್ವಾದ ಬೋಡು ದೈವ ದೇವರನ ಅನುಗ್ರಹ ಬೋಡು ಅಪ್ಪೆ ಅಮ್ಮನ ವೃದ್ಧಾಶ್ರಮಕ್ಕೆ ಸೇರಿಸಾದು ಆಯಾ ದೇವಸ್ಥಾನ ಕಟ್ಟರೆ 1 ಲಕ್ಷ 2 ಲಕ್ಷ ಡೊನೇಷನ್ ಕೊರಂದ ಆಗ ಅನುಗ್ರಹ ಪುಡ ವಾ ದೇವರ್ಲ ಆಗ ಅನುಗ್ರಹ ಮಲ್ಪೇರ ಆಯಾ ಅಪ್ಪೆ ಅಮ್ಮನ ವೃದ್ಧಾಶ್ರಮಕ್ಕೆ ಸೇರಿಸಾವನ ದೇವಸ್ಥಾನಗೂ ಡೊನೇಷನ್ ಕೊರ್ಪುನಿ ಇಂಚ ಪೊಂಜಿ ಪಂಚಾಯತಿಗೆ ಮನ್ಪರೆ ಹಿಂಗೆ ಬತ್ತಂದು ಒಂಜಿ ಕಂಡನಿ ಬುಡಿದೀನಿ ಒಟ್ಟು ಮಲ್ಪನ ಒಂಜಿ ವಿಷಯದಾಲಜಿ ಆಯನ ಬುಡದಿ ಎಡ್ಡ ಬೇಲಡುಲ್ಲಾಲು ಕಂಡಲ್ಲಿ ಎಡ್ಡ ಬೇಲಡುಲ್ಲೇರಿ ಇಲ್ಲಲು ಗುಜಿರಿ ಉಂಡು ಓವು ಗುಜಿರಿ ಗೊತ್ತುಂಡೆ ಕಂಡನೇನ ಅಪ್ಪೆಲ ಅಮ್ಮೆರ್ಲ ಅವು ಗುಜಿರಿ ಅರ್ಥಾಣ ನಿಖಿಲೆಗೆ ಪೊನ್ನು ಜೋಕುಲು ಉಳ್ಳಾರೀನಿ ನಿಖಿಲ ಅಂಚಾಪುಜಾರು ಮಾಡೂರುದಾಕಲು ನಿಖಿಲ ಎಡ್ಡೆಂತ ನಾಕಲು ದಾಯಪೊಂಡ ನಿಖಿಲ ಪರಿಸರಡು ಬೋಡುತನಾತು ದೈವ ದೇವೇರಿ ಸಂಸ್ಕಾರ ಸಂಸ್ಕೃತಿ ಇತ್ತನಂಚನ ಜಾಗೆ ಒಂಜೆ ಬೊಡದಿನ ಆಟ ಯಾನ ಈ ಇಲ್ಲಲು ಕುಲ್ಲೋಡ ಈ ರಡ್ಡು ಗುಜಿರಿ ಉಂಡತ್ತ ಇರ್ನ ಅಪ್ಪೆಲ ಅಮ್ಮೆರ್ಲ ನೆಕ್ ಬೋಡ ಏನ ವ್ಯವಸ್ಥೆ ಇರು ಮಲ್ಪೋಡು ಅಂಚಾಂಡ ಮಾತ್ರ ಯಾನ ಇರ್ನೊಟ್ಟಿಗೆ ಕುಳ್ಳುವೆ ಈ ರಡ್ಡು ಗುಜಿರಿಗೆ ಬೋಡ ಏನ ವ್ಯವಸ್ಥೆ ಮಲ್ಪೋಡು ಅವತ್ತ ಯಾನ ಬೋಡ ಇಂದೇನು ರಡ್ಡೇನು ಇರು ವ್ಯವಸ್ಥೆ ಮಲ್ಪೋಡು ಓಲ್ಲಾವು ಏತು ಗೊತ್ತುಂಡೆ ಒಂಜೇ ವಾರದ ಸಮಯ ಖಂಡನೆಯಾಗ ಕಾರಣದಾನೆ ಅಂತ ಕೇಂಡ ಎಂಕ ಹಾಕಲಿ ಹಿಂಸೆ ಕೊರ್ಪೇರಿ ಈ ಪರಬೇರೆ ಲಕ್ಕೆರ ತಿನ್ನಂದ್ರೆ ಹಾಕಲಿ ಓಡೆ ಮರ್ಮಲೆಗೆ ಹಿಂಸೆ ಕೊರ್ಪುರಿ ಕಡೆ ಕೆಂಚಿನ ಹಣ್ಣದ ಕೇಂಡ ಒಂಜಿ ತಿಂಗೊಲ್ದ ಸಮಯದ ತೊಂಡಿ ಏರದೆ ತೊಂಡೆ ಗೊತ್ತುಂಡೆ ಎನ್ನಂಚಿನ ಒಂಜಿ ವ್ಯಕ್ತಿನ 9 ತಿಂಗಳು ತುಂಬುದು ಸಾಂಕದು ಎಂಕ ವಿದ್ಯೆ ಕಲ್ಪಾದು ಎಂಕ ಎದೆ ಬೇರೆ ಕೊರ್ದು ಎರಡು ತಟ್ಟದು ಸಾಂಕದು ಎರಡು ಮಲ್ಲೆ ಮಲ್ತದು ಎಂಕ ಶಾಲೆಗೆ ಕಡಪುಡ್ದು ಎರಡು ವ್ಯಕ್ತಿ ಆದ ಮಲ್ತನ ಅಪ್ಪೆಲ್ಲ ಅಮ್ಮೆರೆಲ್ಲ ಒಂಜಿ ತಿಂಗೊಲ್ದ ಬೊಡದಿನ ವಾಯ್ದತೆ ತೊಂದು ಒಂಜಿ ತಿಂಗೊಳ್ದ ಬಕ ವೃದ್ಧಾಶ್ರಮಕ್ಕೆ ಸೇರ್ಸವೆ ಬಂದುಳೆ ಇಂದು ನಮ್ಮ ಬದುಕ ಇಂದು ನಮ್ಮ ಜೀವನನ ಈ ಶಿವಕೃಪಾ ಪಪ್ಪಮ್ಮನ ತುವಂದೆ ವಾ ಧಾರ್ಮಿಕ ಭಾಷಣ ಅತನ ವಾ ದೇವಸ್ಥಾನಗೂ ಡೊನೇಷನ್ ಕೊರ್ದು ಪ್ರಯೋಜನ ಉಂಡ ನಿಖಿಲ್ ಜೋಕುಲ್ನ ಫೋಟೋ ತೆಗೆದರು ಜೋಕುಲ ಆಯ್ಕೆ ಆತ
ಅವೇ ಜೋಕುಲು ಪಪ್ಪಮ್ಮನ ಎಡ್ಡ ತೂಪನ ಜೋಕುಲಾದು, ದೈವದೇವರನ ಮಿತ್ತಿ ಭಕ್ತಿ ಇತ್ತನ ಜೋಕುಲಾದು, ಸಮಾಜದ ಮಿತ್ತಿ ಎಡ್ಡ ಶಕ್ತಿ ಇತ್ತನ ಜೋಕುಲಾದು, ಸಮಾಜನ ಎಡ್ಡ ಉನ್ನತಿಡು ಸಮಾಜಡು ಗೌರವ ಕೊರ್ಪನ ಜೋಕುಲಾದು, ದೈವದೇವರನ ಅನುಗ್ರಹ ಪಡೆಪನ ಜೋಕುಲಾದು ಮೆರೆವಡು ನಿಖಲ ಜೋಕುಲು ಮೆರೆವಡು ನಾಡ ಆ ಬಾಲೆನು ಇತ್ತೇನೇ ತಯಾರು ಮಲ್ಪೋಡು ಅವು ಮಲ್ಲಾಯಿ ನಡೆದ ಬಕ್ಕ ಬಗ್ಗುಜಿ ಪಪ್ಪಮ್ಮಗ ಮಮತೆ ಬೋಡು ಓಡೆ ಮುಟ್ಟ ಅಂದ್ಕೇಂಡ ಸಮಾಜೋಡು ಬಾಳೆನಿ ಎಡ್ಡ ಸಮಾಜೋಡು ಬುಲೆಪವನಂಚನ ಒಂಜಿ ಮಣ್ಣದ ಮುದ್ದೆಗೆ ಸಂಸ್ಕಾರ ಕೊರಂಡ ಐಟ್ ಗಣಪತಿನ ಮೂರ್ತಿ ಶಾರದನ ಮೂರ್ತಿ ಆಪುಂಡು, ಒಂಜಿ ರೂಪ ಇಜ್ಜಂದನ ಕಲ್ಲಿಗೆ ಸಂಸ್ಕಾರ ಕೊರಂಡ ಅವು ದೇವರನ ಮೂರ್ತಿ ಆಪುಂಡು. ಅಂಚೆನೆ ನಮ್ಮ ಜೋಕುಲ್ಲ ಅಂಚಿನ ಜೋಕುಲ ಅದು ಬುಲೆವಡು ತುಳುನಾಡ ಜೋಕುಲು ಕುಡ್ಲ ಅಂದ ಪನ್ಪುನಂಚನ ಈ ಸಂಘಟನೆ ಪತ್ತಪ್ಪೆ ಜೋಕುಲು ಒತ್ತಟ್ಟ ಆವಡು, ಸಮಾಜಕ್ಕೆ ಎಡ್ಡೆ ಕೆಲಸ ಮಲ್ಪುನಂಚಿನ ಸಂಘಟನೆ ಆವಡು, ಪತ್ತಪ್ಪೆ ಜೋಕುಲು ಒತ್ತಟ್ಟ ಆವಡು. ಐನು ನಾರಾಯಣ ಗುರುಕುಲು ಪಂಡೇರು, ಅನೇಕ ಜನಕುಲು ಪಂಡೇರು. ಸಂಘಟನೆ ಆವಡು, ವಿದ್ಯೆ ಕಲ್ಪೋಡು ಜೋಕುಲು, ಪ್ರಬುದ್ಧರಾವುಡು, ಸಂಘಟನಾತ್ಮಕವಾದ ಶಕ್ತಿ ಆವಡು. ಈ ಜೋಕುಲು ಇನಿ ಇಂಚಿನೊಂಜಿ ಕಾರ್ಯಕ್ರಮ ಮಲ್ತದ ದುಂಬುದ ದಿನೊಟ್ಟು ಈ ಜೋಕುಳ ಮಲ್ಲ ಬೇಲೆ ಈ ಪರಿಸರೋಡು ಆವಡಿ ಏರಾಣಲ ಕಲ್ಪೆರೆ ಬಂಗ ಇತ್ತನ ಜೋಕ್ಲಿಗೆ ಸಾಕಾರ ಕೊರ್ಪುನ ಅಂಚನೆ ಅಸೌಖ್ಯ ಇತ್ತನಕ್ಲಿಗೆ ಸಹಾಯ ಮಲ್ಪುನ ಸಮಾಜೋಡು ಎಡ್ಡೆ ಕೆಲಸ ಮಲ್ಪುನ ಅಂಚನ ಶಕ್ತಿನೇ ಈ ಜವನೆರೆಗಿ ಈ ತುಳುನಾಡದ ದೈವ ದೇವೇರಿ ಅನುಗ್ರಹ ಮಲ್ಪಡು ಮುಲ್ಪದ ಸೋಮನಾಥೇಶ್ವರ ದೇವೇರಿ ಮುಲ್ಪದ ಶಕ್ತಿಲು ಮಾತ ಅಕಲಡ ಎಡ್ಡೆ ಕೆಲಸ ಮಲ್ಪವಾಡೆಂದು ಪಣೊಂದು ಇನಿ ಮಾತೆರೆಗಳ ಅಭಿನಂದನೆ ವಂದನೆ ಸಲ್ಲಿಸ ಒಂದು ನಮ್ಮ ಇಲ್ಲಿ ಭವನಾವಡು ಏರ್ನ ಇಲ್ಲುಲ ವನಾಯರೆ ಬಲ್ಲಿ ಭವನಾವಡು ನಾಡ ಬಾಲೆ ಆಲು ಜೈದಲಿಯ ಗಂಟೆ ಒರಂಬಾಡಿಯ ಲಕ್ಕಲ ಜಪ್ಪಡಿಯೇನಿ ದಾನೆ ಯಾಪಲ ಸಾಲೆಗೆ ಪೋನಕ ಬೇಗ ಲಕ್ಕುಜಾಲ ಇನಿ ಐತಾರತ ಬಾಲೆ ಜಪ್ಪಡಿನ ಐತಾರತ ಅಂದು ಏರಾಡಲ ಅಪ್ಪೆ ಪಂಡರು ನಿಖಲ ಬಾಲದ ಭವಿಷ್ಯನು ನಿಖಿಲೇ ದೆತ್ತನು ವರಂದು ಲೆಕ್ಕ ಒಂಜಿ ದಿನ ಐತಾರದಾನಿ ಒರಂಬ ಗಂಟೆಗೆ ಲೆಕ್ಕ ಅದು ಬಾಕಿ ದಿನ 7 ಗಂಟೆಗೆ ಲೆಕ್ಕಂಡ ಐಕ್ಯ ಅನುಷ್ಠಾನ ಅಂದು ಪನ್ಪುಜಿ ಇನಿ ಮನೆಯಲ್ಲಿ ಸಂಸಾರಿಯಾಗು ಮನದಲ್ಲಿ ಸನ್ಯಾಸಿಯಾಗು ಯಾನು ಇಲ್ಲಲೆನ್ನ ಬೊಡೆಜೋಕಲೊಟ್ಟಿಗೆ ಉಳ್ಳ ಸಮಾಜಗ ಬತ್ತನ ಸಾರ್ವತ್ರಿಕವಾದಿಯಾನು ಆಡ ಸಮಾಜೋಡು ಸನ್ಯಾಸಿ ಆವುಡಿಗೆ ಸಂಸಾರೋಡು ಮನೆಯಲ್ಲಿ ಸಂಸಾರಿಯಾಗು ಮನದಲ್ಲಿ ಸನ್ಯಾಸಿಯಾಗು ಅಂಚವು ಪೋಡು ನಮ್ಮ ಜೋಕುಲು ಮಗೆ ಐತಾರ 11 ಗಂಟೆ ಮುಟ್ಟ ಜಪ್ಪಡು ಆ ಇಲ್ಲಿಗೆ ದರಿದ್ರ ಬರು ಆ ಇಲ್ಲಿ ಭವನ ಒಂದು ಆ ಇಲ್ಲಿ ವನಾವು ವಾ ಇಲ್ಲಲ್ದ ಯಜಮಾಂದಿ ಸೂರ್ಯ ಉದಯ ಪಕ್ಕ ಜಪ್ಪೋಲ ಆ ಇಲ್ಲು ವನನೇ ಆಪುಣ ಆ ಇಲ್ಲು ಭವನ ಆಪು ಆ ಇಲ್ಲಲ್ಲ ನೆಮ್ಮದಿ ಉಪ್ಪಂದು ಕಂಡನಿ ಬಿಡಿದ ಅನ್ಯೋನ್ಯತೆ ಬೋಡು ಸಂಸಾರ ಎಡ್ಡೆ ಪೊರುಡ ನಡಪೋಡು ಜೋಕುಲೆಡ್ಡೆ ಪ್ರೀತಿ ಉಡುಪೋಡು ನಾಡ ನಮ್ಮ ಇಲ್ಲಿ ಭವನಾವಡು ಅವಳು ಭಗವಂತನ ಚಿಂತನೆ ಬೋಡು ನಮ್ಮ ಜೋಕುಲಗೆಡ್ಡೆ ಸಂಸ್ಕಾರ ಕೊರೊಂದು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭನು ಕೋರೊಂದು ನನಂಜಿ ಕಾರ್ಯಕ್ರಮ ಇತ್ತಿನಿಡಿದವರ ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಬಂಧುಲ ಬಾಬಣ್ಣೆ ಮಾತ ಉಳ್ಳೇರಿ ಬೊಕ್ಕ ಮಾತೆರ್ಲ ಉಳ್ಳೇರಿ ಅಧ್ಯಕ್ಷರಲ್ಲ ಇದ್ದದೆ ಈ ಕಾರ್ಯಕ್ರಮದಲ್ಲಿ ಅರ್ಚಕರಾಗಿ ಸೇವೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ತಮ್ಮ ಅಮೂಲ್ಯ ಸೇವೆಗಾಗಿ ತುಳುನಾಡ ಜೋಕುಳು ಕುಡ್ಲ ರಿಜಿಸ್ಟರ್ಡ್ ಉಳ್ಳಾಲ ಇದರ ವತಿಯಿಂದ ಸನ್ಮಾನವನ್ನು ಮಾಡ್ತಾ ಇದ್ದೇವೆ. ಈ ವಿಶೇಷವಾದಂಥ ಕಾರ್ಯಕ್ರಮದಲ್ಲಿ ಶ್ರೀ ನಾರಾಯಣ ಮೂಲ್ಯ ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ, ಅದೇ ರೀತಿ ಸನ್ಮಾನಿಸ್ತಾ ಇದ್ದೇವೆ. ತಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಹಿರಿಯರ ಜೀವನ ಮುಂದೆ ಸುಖಮಯವಾಗಿರಲಿ ಅನ್ನುವಂತಹ ಸದಾಶಯದ ಮಾತಿನೊಂದಿಗೆ ಆತ್ಮೀಯ ವಂದನೆಗಳು, ಅಭಿವಂದನೆಗಳು ಶ್ರೀ ನಾರಾಯಣ ಮೂಲ್ಯ ಇವರಿಗೆ. ಅದೇ ರೀತಿ ಮತ್ತೋರ್ವ ವ್ಯಕ್ತಿತ್ವ ಶ್ರೀ ಶೇಖರ ಬೊಮ್ಮದ ದೈವ ನರ್ತಕರು, ಇವರನ್ನು ಕೂಡ ಆತ್ಮೀಯವಾಗಿ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಸನ್ಮಾನಿಸ್ತಾ ಇದ್ದೇವೆ. ದೈವ ನರ್ತಕರು ಶ್ರೀ ಶೇಖರ ಬೊಮ್ಮದ ಇವರನ್ನು ಆತ್ಮೀಯವಾಗಿ ಸನ್ಮಾನಿಸ್ತಾ ಇದ್ದೇವೆ. ಬಂಧುಗಳೇ, ತಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ತಮ್ಮ ಮುಂದಿನ ಜೀವನ ಸುಖದಕರವಾಗಿರಲಿ, ಶ್ರೀದೇವರು ಹಾರೈಸಲಿ ಅನ್ನುವಂಥ ಸದಾಶಯದ ಮಾತಿನೊಂದಿಗೆ ಇದೀಗ ಮತ್ತೋರ್ವ ಅಭಿನಂದನಾರ್ಹರು ಶ್ರೀ ಸ್ವಸ್ತಿಕ್ ಮಾಡೂರು, ರಾಷ್ಟ್ರೀಯ ಮಟ್ಟದ ಓಟಗಾರ, ನನ್ನ ಆತ್ಮೀಯ ಕೂಡ ಸಂದೀಪ್ ರಾಜ್ ಮಾಡೂರು ಇವರ ಗರಡಿಯಲ್ಲಿ ಪಳಗಿದಂತಹ ಹುಡುಗ ಶ್ರೀ ಸ್ವಸ್ತಿಕ್ ಮಾಡೂರು ಇವರ ಕ್ರೀಡಾ ಜೀವನವೂ ಕೂಡ ಯಶಸ್ವಿಯಾಗಿ ಮುನ್ನಡೆಯಲಿ ಅನ್ನುವಂಥ ಸದಾಶಯದ ಮಾತಿನೊಂದಿಗೆ ಅಭಿನಂದನೆಗಳು, ಅಭಿವಂದನೆಗಳು.
ಅಭಿನಂದನೆಗಳು, ಅಭಿವಂದನೆಗಳು. ಅದೇ ರೀತಿ ಮುಂದಿನ ಸನ್ಮಾನಹರರು ಕುಮಾರಿ ದೀಪ್ತಿ ಪೂಜಾರಿ 2017-18 ಸಾಲಿನ ದ್ವಿತೀಯ PUC ಪರೀಕ್ಷೆಯಲ್ಲಿ 565 ಅಂಕಗಳನ್ನು ಪಡೆದು ಶ್ರೇಷ್ಠ ಮಟ್ಟಕ್ಕೆ ದಾಖಲೆಯನ್ನು ಮಾಡಿರುವಂಥವರು ಕುಮಾರಿ ದೀಪ್ತಿ ಪೂಜಾರಿ. ಇವರಿಗೂ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ತಮ್ಮ ಶೈಕ್ಷಣಿಕ ಜೀವನ ಮುಂದುವರಿಯಲಿ ಎನ್ನುವಂಥ ಸದಾಶಯದ ಮಾತಿನೊಂದಿಗೆ ಅಭಿನಂದನೆಗಳು, ಅಭಿವಂದನೆಗಳು. ಈ 4 ಸಾಧಕರಿಗೂ ಕೂಡ ನನ್ನ ದುಂಬುಗಳ ಈ ಜೋಕುಲ್ನ ಎಡ್ಡೆ ಕಾರ್ಯಗಳು ಎಡ್ಡೆ ಬೆಳವಣಿಗೆಗೆ ಬರಡು ಒಂಜೊಂಜೆ ಅಂತೋಡು ಅದು ನೀಕು ಪೂರ ದೇವೇರ್ನ ಸಹಕಾರ ಅನುಗ್ರಹ ಒಪ್ಪಾಡು ಗುರು ಹಿರಿಯರ್ನ ಮಾತೆರ್ನ ಆಶೀರ್ವಾದ ಒಪ್ಪಾಡು ಪಂಡೊಂದು ಅಂಚನೆ ನಮ್ಮ ಜೋಕುಲು ಅಂಚ ಸಂಘ ಸಂಸ್ಥೆಲು ಇಂಕೊಂಚ ಸನ್ಮಾನ ಮಲ್ತಿನೇಕ್ ಮಾತೆರೆಗಳ ಅಭಿನಂದನೆ. ತುಳುನಾಡು ಜೋಕುಲು ಕುಡ್ಲ ರಿಜಿಸ್ಟರ್ಡ್ ಮಕ್ಕಳು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಳ್ಳೇರು. ಎಲ್ಲಿಯ ಜೋಕುಲೆ ಮುದ್ದು ಜೋಕುಲ್ನ ಪಟ ಸ್ಪರ್ಧೆ ಬಾರಿ ಸಂತೋಷದ ವಿಷಯ. ದಯಪಂಡ ಕಾರ್ಯಕ್ರಮ ಮಲ್ಪುನ ಮುಖ್ಯತ್ತು ಅವೇನ ಒವ್ವೇ ಚೌಕಟ್ಟಿಗೆ ತೊಂದರೆ ಬರಂದ್ರೆ ನಡಪವನಂಚಿತ್ತನ ಕೆಲಸ ಬಾರಿ ಮಲ್ಲ ಜವಾಬ್ದಾರಿದ ಕೆಲಸ. ದಯಪಂಡ ಇನ್ನು ಈ ಎಲ್ಲಿಯ ಜೋಕುಲ್ನ ಮುದ್ದು ಮಕ್ಕಳ ಪಟ ಸ್ಪರ್ಧೆನ ಇನ್ನು ಬಾರಿ ಎಲ್ಲಿಯ ಪ್ರಾಯದ ಒಂಜಿ ಜವಣೆ ಎಲ್ಲಿಯ ಪ್ರಾಯದ ಜವಣಿಯರು ಇದನ್ನು ಈ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಿದ್ದೀರಿ. ಮಕ್ಕಳಿಗೆ ಸುರುಕಾದಿಯಾನ ಸೊಲ್ಮೆಲನ ಸಂದ ಒಂದುಲ್ಲೆ ಇನಿ ನಮ್ಮ ಸಮಾಜೋಡು ಸಂಘ ಸಂಸ್ಥೆಲು ಏತೋ ಪುಟ್ಟುಂಡು ಬೊಳೆಪುಂಡು ಆಂಡ ಪುಟ್ಟು ಮಾತ್ರೆಗೆ ಅವು ಸಮಾಜೋಡು ಆಯ್ನಾತ್ ಎತ್ತರಗು ಬೆಳೆದು ಸಮಾಜೋಡು ಎಡ್ಡೆ ಕೆಲಸ ಮಲ್ಪಣಂಚಿತ್ತಿನ ಸಂಸ್ಥೆಲು ಪುಟ್ಟಾಡು ಪಂಡದು ಯಾನು ಕುಡವರ ಈ ಸಂಸ್ಥೆಗೆ ಎನ್ನ ಶುಭ ಹಾರೈಕೆಯನ್ನು ಆಶಿಸುತ್ತಲೇ. ದಯಪಂಡ ಸಂಘ ಸಂಸ್ಥೆಲು ಒಂಜಿ ಬುಳೆಪೋವಣ ಅದು ಸುಲಭ ಆತು ಅವೇನು ನಡಪ ಒಂದು ಪೋಪುಣ ಬಾರಿ ಮಲ್ಲ ಮುಖ್ಯ. ದಯಪಂಡ ಒಂಜಿ 4 ಜನ ಸೇರಂಡ ಒಂಜಿ ಸಂಸ್ಥೆಯನ್ನು ಪುಟ್ಟಾರೆ ಬಾರಿ ಸುಲಭ. ಅವು ತನ್ನ ಸ್ವಾರ್ಥಗೂ ಕೂಡ ಅದು ಪೆರಬಳ್ಳಿ ಎಂಕ ಒಂಜಿ ಸಂಸ್ಥೆಡು ಯಾನು ಒಂಜಿ ಇತ್ತಂದಾಂಡ ಎಂಕ ಅಲ್ಪ ಒಂಜಿ ಎಂಕ್ ಯಾನ್ ಪಂಡ್ಲೆಕ್ಕ ಆಯ್ಜಿ ಅದನ್ನು ಎಂಕ್ ಅಲ್ಪ ಆಶಯ ತಿಗ್ಗಿ ಪಂಡದ ಅಲ್ಪ ಪಿದೈ ಬತ್ತದು ಯಾನೊಂಜಿ ಸಂಸ್ಥೆಯನ್ನು ಪುಟ್ಟು ಬಲಪವಣ ಅಂಚಿತ್ತನ ಒಂಜಿ ಸಂಸ್ಥೆ ಇರಬಳ್ಳಿ ಸಮಾಜೋಡು ಒಂಜಿ ಸಂಘಟನೆ ಅತನ ಒಂಜಿ ಸಮಾಜ ಒಂಜಿ ಸಂಸ್ಥೆ ಸಮಾಜೋಡು ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಣ ಅಂಚಿತ್ತನ ಸಂಸ್ಥೆ ಆವಡು ಪಂಡದು ಎನ್ನ ಒಂಜಿ ಅಭಿಪ್ರಾಯ. ದಯಪಂಡ ಈ ಸಂಸ್ಥೆ ನನಾತ್ ಸಮಾಜೋಡು ಬುಳೆದು ನನಾತ್ ಎಡ್ಡೆ ಕೆಲಸ ಮಲ್ಪಡು ಆ ನಮ್ಮ ನಂಚಿತ್ತಿನ ಗುರು ದೈವ ದೇವೇರ ಗುರು ಹಿರಿಯಾಕಲ್ನ ಆಶೀರ್ವಾದ ಉಪ್ಪಡು ನಮ್ಮ ವಾರೀತಿಡು ನಮ್ಮ ಈ ಸಮಾಜಡು ಉಳ್ಳ ನಮ್ಮ ಜೋಗುಳು ವಾರೀತಿಡು ಏನಿ ಬೆಳವಣಿಗೆಡು ಉಳ್ಳ ಬೇತೆ ಬೇತೆ ರೂಪಡು ಮೊಬೈಲ್ ಉಪ್ಪು ನನ್ನೊಂಜಿ TV ಉಪ್ಪು ಅತನ ಒಂಜಿ ಜೋಕುಲ್ನ ಒಂಜಿ ಜವಣಿಯರ್ನ ಒಂಜಿ ಸಂಘದೋಷ ಉಪ್ಪು ದೆತ್ತ ಬಗೆಟ್ ಬಾರಿ ಪೊರ್ಲು ನಿವಾರಣೆವಾದ ನಂಗೆ ಮಲ್ತೇರು ಅಂಡ ನಮ್ಮ ಜೋಕುಲು ಸಮಾಜೋಡು ಎಡ್ಡೆ ಒಂಜಿ ಸಂಸ್ಕಾರವಂತರೇ ಆದ ಸಮಾಜೋಡು ಎಡ್ಡೆ ಒಂಜಿ ಕೆಲಸ ಮಲ್ತೊಂದು ನನಾತ್ ಇಂಚಿತ್ತಿನ ಕೆಲಸ ಮಲ್ಪಡೆ ಪಂಡದು ಈ ತುಳುನಾಡ ಜೋಕುಲು ಕುಡ್ಲ ಮೆಕ್ಕಳಿಗೆ ನಾನು ಕುಡೋರ ಅಗಳಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ದುಂಬಿತ್ತಿನ ವೇದಿಕೆದ ದುಂಬಿತ್ತಿನ ನಾಗರಿಕ ಬಂದರೆ ಇನಿ ತುಳುನಾಡ ಜವನೇರಿ ಒಂಜಿ ಕಾರ್ಯಕ್ರಮ ಪಾಡೊಂದು ಈದ್ ಜನ ಸೇರೋದು ಒಂಜಿ ಕಾರ್ಯಕ್ರಮ ಪಾಡೋದ್ರ ಬಂದಾಗ ಸುರುಕೆ ಈ ಸುರುದ ಅಕ್ಲನ ಸುರುತ ಅಂದೇಟೆ ಈ ಕಾರ್ಯಕ್ರಮ ಪಾಡೋದ್ರ ಬಂದಾಗ ಮೆಕ್ಳಿಗೆ ಅಭಿನಂದನೆ ಕೋರುದು ಎಡ್ಡೆ ಅಭಿನಂದನೆ ಕೋರುಡು ಪಂಡದು ಹೆಂಗೆ ಮನಸ್ಸಾಪುಂಡು ದಯಪಂಡದಂಡ ಸುರುತ ದಿನಟೆ ಮೆಕ್ಕಲು ಈದ್ ಜನ ಸೇರೋ ಒಂದು ಮೆಕ್ಲ ತಾಕತ್ತನ್ನು ತೋಚ್ಪತ್ತೇರಿ ಬನ್ನುಲಿ ಅಂಚಾದ ಮೆಕ್ಳಿಗೆ ಅಭಿನಂದನೆ ಕೋರೊಂದು ನನಾತ್ ಮೆಕ್ಕಲು ಸಮಾಜಮುಖಿ ಕೆಲಸ ಮುಂದೊಂದು ಜನಕ್ಕೆಲ್ಲ ಕೈತಾಡೆ ಮುಟ್ಟುಲೆಕ್ಕ ಜನಕ್ಕೆಲ್ಲ ಕೈ ಮುಟ್ಟುಲೆಕ್ಕ ಅಂಚಿನ ಸಮಾಜ ಕೆಲಸ ಒಂದು ನಲ್ಲಾದ ಕೆಲಸ ಮಿಕ್ಕಲು ಮಲ್ಪಾಡು ಮಾಡಂದು ಆ ದೇವರ ಪ್ರಾರ್ಥನೆ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಆರ್ಥಿಕ ಅಭಿನಂದನೆಗಳು. ಹಾಗೂ ಶ್ರೀ ಬಾಬು ಶಾಸ್ತ್ರಿ ಕಿನ್ಯ ಅಧ್ಯಕ್ಷರು, ಶ್ರೀ ಮಳರಾಯ ಧೂಮಾವತಿ ಬಂಟ ದೈವಗಳ ಚಾರಿಟಬಲ್ ಟ್ರಸ್ಟ್ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಆರ್ಥಿಕ ಅಭಿನಂದನೆಗಳು. ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರು, ಕೋಟೆಕಾರ್ ಪಂಟಣ ಪಂಚಾಯತ್ ಇವರಿಗೂ ನಮ್ಮೆಲ್ಲರ ಪರವಾಗಿ ಆರ್ಥಿಕ ಅಭಿನಂದನೆಗಳು.
ಥ್ಯಾಂಕ್ ಯು ಸೋ ಮಚ್. ನನ್ನೆಲ್ಲ ಕಲ್ಕಾಯರ ಉಂಡು ಮಲ್ಲೆಜ್ಜಿ ಐದು ತುಂಬು ಇನ್ನಿತ ಈ ತುಳುನಾಡ ಜೋಕುಳು ಕುಡ್ಲ ರಿಜಿಸ್ಟರ್ಡ್ ಉಳ್ಳಾಲ ಅಂದೆತ ಪ್ರೈಸ್ ಏರಿಗೆ పోతుండు. ಎಸ್ ಫಸ್ಟ್ ಗೆ ಪ್ರೋತ್ಸಾಹಕ ಬಹುಮಾನ ಅನೌನ್ಸ್ ಮಲ್ಪೆ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರ್ತದೆ ಆ ಪ್ರೈಸ್ ಇಂದ ಬಂದಕ್ಕೆ ಏನೊಂದಿಲ್ಲ ಸುರುಕಾದ ನಾರಾಯಣ ಮೂಲೆ ಮೇರಿ ಪ್ರೈಸ್ ಕೋಡ್ ಬಂದಕ್ಕೆ ಏನೊಂದಿಲ್ಲ ಜೋಕುಲೆ ಮಲ್ತಿನಂಚಿನ ಕಾರ್ಯಕ್ರಮ ಬಂದಿಲ್ಲ ಜೋರೈನ ತಾಟಿ ಬರಡು ಈ ಜವನರಿಗೋಸ್ಕರ ದಯಪಂಡ ಪೂರೆರ್ಲ ಕಲ್ಪುನಕಲು ಇಂದೆಟ್ ಏರ್ಲ ಬೇಲೆ ಬೋಪನಕ್ಲು ಏರ್ಲೆ ಜೇರು ಪೂರೆರ್ಲ ಕಲ್ಪುನಕ್ಲು ಅಕ್ಲಕ್ಲೆ ಸೇರೊಂದು ಮಲ್ತಿನಂಚಿನ ಕಾರ್ಯಕ್ರಮ. ಸೊ ಅಕ್ಲಿಗೆ ಹ್ಯಾಟ್ಸ್ ಆಫ್ ಅನ್ನೊಂದು ಇನ್ನಿತ ಈ ಪ್ರೋತ್ಸಾಹಕ ಬಹುಮಾನ ಫಸ್ಟ್ ಬೋತುಂಡು ಪ್ರೋತ್ಸಾಹಕ ಬಹುಮಾನ ಸ್ವಾದಿ ಎಸ್ ಸುವರ್ಣ ಮಂಗಳೂರು. ಸ್ವಾದಿ ಎಸ್ ಸುವರ್ಣ ಮಂಗಳೂರು ಇತ್ತು ನಾಲ್ಕಲ ಪೇರೆಂಟ್ಸ್ ಅಂಚನೆ ಜೋಕುಲ್ ಬರ್ತದೆ ಈ ಇನಾಮನ್ನು ತೆಗೆದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ. ಸ್ವಾದಿ ಎಸ್ ಸುವರ್ಣ ಮಂಗಳೂರು. ಎಸ್ ದ ನೆಕ್ಸ್ಟ್ ಪ್ರೋತ್ಸಾಹಕ ಬಹುಮಾನ ಪೋತಿನಂಚಿನವು 6 ಲಕ್ಷ ಮಂಜೇಶ್ವರ. 6 ಲಕ್ಷ ಮಂಜೇಶ್ವರ ನಾರಾಯಣ ಮೂಲೆ ಮೇರಿ ಇನಾಮನ್ನು ಕೊಡು ಬಂದಕ್ಕೆ 6 ಲಕ್ಷ ಫ್ರಮ್ ಮಂಜೇಶ್ವರ. ಎಸ್ ಜೋರಾಯಿನ ತಾಟಿ ಬರಡು ಬಂದುಲ್ಲ. ಎಸ್ ದ ನೆಕ್ಸ್ಟ್ ಪ್ರೋತ್ಸಾಹಕ ಬಹುಮಾನ ಪೋದಿನಂಚಿನವು ಶೈವಿ ಗುರುಪುರ ಕೈಕಂಬ. ಶೈವಿ ಗುರುಪುರ ಕೈಕಂಬ ಕನೀಶ್ ಶಕ್ತಿನಗರ ಮಂಗಳೂರು. ಕನೀಶ್ ಶಕ್ತಿನಗರ ಮಂಗಳೂರು. ಜೋರು అయిన ತಾಟಿ ಬರಡು ಬಂದುಲೆ. ಎಸ್ ಮೋಕೆದ ಸೋಲ್ ಮೇಲೂ ಅಂಚನೆ ನೆಕ್ಸ್ಟ್ ಪ್ರೈಸ್ పోతుండు ವೈವನ್ ಎ ಗಟ್ಟಿ ಕಾಪಿಕಾಡು. ವೈವನ್ ಎ ಗಟ್ಟಿ ಕಾಪಿಕಾಡು. ಎಸ್ ದ ನೆಕ್ಸ್ಟ್ ಪ್ರೈಸ್ ಆರ್ವಿ ತಲಪಾಡಿ. ಎಸ್ ನೆಕ್ಸ್ಟ್ ಪ್ರೈಸ್ పోతుండు ಅಥರ್ವ್ ಕೋಡಿಕಲ್ ಮಂಗಳೂರು. ಅಥರ್ವ್ ಕೋಡಿಕಲ್ ಮಂಗಳೂರು. ಎಸ್ ಮೋಕೆದ ಸೋಲು ಮೇಲೂ ದ ನೆಕ್ಸ್ಟ್ ಪ್ರೈಸ್ ಗೋಸ್ ಟು ಮನಸ್ವಿ ಪೂಜಾರಿ ಕಿನ್ಯಾ ಮಿತ್ತಡ್ಕ. ಮನಸ್ವಿ ಪೂಜಾರಿ ಕಿನ್ಯಾ ಮಿತ್ತಡ್ಕ. The next prize Ira Suratkal Mangaluru. Ira Suratkal Mangaluru. Yes, next prize Mithika Bellare. Yes, congratulations to you. ಎಸ್ ಪೂರೆ ರೆಗಲ ಬರ ಜೋರಾಯಿನ ತಾಟಿ ಬರಡೆ ಈ 10 ಜನ ಜೋಕಲೆಗಲ ಅಂಚನೆ ನನ್ನ ದುಂಬುಗು ಹೋಗುದಿಲ್ಲ. ಫಸ್ಟ್ ಸೆಕೆಂಡ್ ಅಂಡ್ ಥರ್ಡ್ ಪ್ರೈಸ್ಗೆ ಈ ಇನಾಮನು ಪೂರ ಗಣ್ಯಾತಿ ಗಣ್ಯರು ಸೇರಿದು ಕೊರಡು ಬಂದಕ್ಕೆ ಗ್ರಾಮದ ಥರ್ಡ್ ಪ್ರೈಸ್ పోతుండు ತುಳುನಾಡ ಜೋಕುಳು ರಿಜಿಸ್ಟರ್ಡ್ ಕುಡ್ಲ. ಇನ್ ದ ಥರ್ಡ್ ಪ್ರೈಸ್ with cash prize 3000 rupees goes to ವೃಷ್ಟಿ ಕೋಟೆಕಾರು. ವೃಷ್ಟಿ ಕೋಟೆಕಾರು ದಯಮಲ್ತದ ಬರ್ತದೆ ಇನಾಮ ನಡೆದು ಬಂದಕ್ಕೆ ಎಸ್ ಪೇರೆಂಟ್ಸ್ ರರ್ಜನ ಇತ್ತಂದ ದಯಮಲ್ತದೆ ಮೂಲು ರರ್ಜನ ಇತ್ತಂದ ದಯಮಲ್ತ ವೇದಿಕೆದ ಮಿತ್ತಬಲೆ. ಥ್ಯಾಂಕ್ ಯು ಸೋ ಮಚ್. ಕಂಗ್ರಾಚುಲೇಷನ್ಸ್ ಟು ಯು. ದ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಸಾನಿಧ್ಯ ಎಸ್ ಪೂಜಾರಿ ಉಡುಪಿ. 6000 ರೂಪಾಯಿ ನಗದು ವಂಚನೆ ಟ್ರೋಫಿ.
ಕಂಗ್ರ್ಯಾಚುಲೇಷನ್ಸ್ ಟು ಯು. ಅಂಚನೆ ಪ್ರೋತ್ಸಾಹಕ ಬಹುಮಾನ ವಿವನ್ನ ಮೇರೆ ದಿಗದನ್ನೇ ಮೇರೆಲ್ಲ ಬರ್ತದೆ ಪ್ರೈಸ್ ಇಂದ ಎದುರು ಬಂದ Thank you so much. Anjane, it's the time by the first prize announce malpare. So, Eradupu first prize. Eradupu. Yanena. Ita mala jogle guru pujere. Malleji, Tulunara Jokulu registered Kudla. Indeta. Suruta Varshada first prize bodunu. The first prize is goes to Adya Mahesh Kotekaru Maduru. ಆದ್ಯ ಮಹೇಶ್ ಕೋಟೆಕಾರು ಮಾಡೂರು ದಯಮಾಲ್ತದೆ ಬರ್ತದೆ ಫಸ್ಟ್ ಪ್ರೈಸ್ ಕ್ಯಾಶ್ ಪ್ರೈಸ್ ಆಫ್ 10,000 rupees ವಿತ್ ದ ಟ್ರೋಫಿ. ಎಸ್ ಜೋರಾಯಿನ ದಾಟಿ ಬರಡೆ ಬಂದಲೆ ಆದ್ಯಾಯ ಮಹೇಶ್ ಕೋಟೆಕಾರು ಮಾಡೂರು. Yes, congratulations to all the winners. Anchane ಪ್ರೋತ್ಸಾಹಕ ಬಹುಮಾನ ಸಾಧ್ವಿ ಮೇರೆ ಬೈದರೆ ಮೇರೆಗಳ ಇನಾಮ್ ಕೊಡ್ ಬಂದಕ್ಕೆ ಏನೊಂದಿಲ್ಲ ಸಾಧ್ವಿ ಪ್ರೋತ್ಸಾಹಕ ಬಹುಮಾನ ಬೋದಿನ ಅಂಚಿನಾರು ಸಾಧ್ವಿ